ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್. ಬಾಲಿಗೆ ಹುಷಾರಿಜ್ಜಿ ಅಂಚಿಂಕಲ್ ಮರ್ದು ಪೋದಿತ್ತು ಅಲ್ಪಡ್ದು ಇತ್ತೆ ಹೇರ್ದೆಪ್ಪರೆ ಬತ್ತ ಬಾಬುದ ಚೂರು ಬೈದುಂಡು ಜಾಸ್ತಿ ಅಂಚ ಒಂಚೂರು ದೆಪ್ಪುಕ ಅಂತ ನನ್ನ ಮುಲ್ಪರ್ದು ಇಂಕಲ್ ಇಲ್ಲಾಗ ಪೋಪುನ ಅವಳು ಮುರೇನು ದೊಡ್ಡ ತೀರ್ದಿತ್ತರತ್ತೆ ಯಾರನ್ನ ಪದ್ನಾಜಾಗೆಲ್ಲ ಉಂಟು ಅಂಚ ಅಡೆಗೆ ಪೋರೆ ಉಂಟು. ఏ దీలే అని వీడియో పంతుంది ఖుషి ఖుషి అవలప్పు అలల ఉండు ఉండు పో కుట్టి ఔ ఇగేరే అలల్ బాబు ఉండైతే ఈరి నించల అందేపు ఆండపు నన్నైద్దు జేమ్స్ ఏ మన ఉండతర డోది ಒಪ್ಪ ಕೋರಿಕನ್ನದಿರಂಚ ಅಮ್ಮನ ಕಜಿಪು ರೆಡಿ ಉಂಡು ಎಂಕ್ಲೆ ಗೊಬ್ಬರ ಎಕ್ಕಡಿಕನ ತೀತಿರಂಚ ಎಂಕ್ಲೆ ಗೊಬ್ಬರ ರೆಡಿ ಅವನಿಲ್ಲ suruh nih kan update apa nih? Nak mobile kau dia, udah telepon dulu. Saya kan minta. Ini kan ini dulu tak ada tuh. Anda udah lah. Oke, yang pura padu je. Ali ayo, ini kan yang kanan ada betul. Ali gimana? Ada? Ali gimana? Rekwante. Apa kuda nala udah? Naku 8, 12 ಅಂದೆ. ಬಾರಿ ಇಂತ ಗೇಮ್ ಅದು. ಕುಳುನಾಡ ಅಂತ ಕನ್ನಡದಲ್ಲಿ ಕೂಡ ಉಂಟು. ಅಳೆಗುಳಿ ಮನೆ ಅಂತ ಹೇಳ್ತಾರೆ. ಅಳಿಗುಳಿ ಮನೆ ಕನ್ನಡದಲ್ಲಿ. ನಮ್ದು ಆಕೆಯಲ್ಲಿ ಆಡುದು ನಿಜವಾಗ್ಲೂ ಎಲ್ಲರೂ ಹೇಳ್ತಾರೆ ಆಕೆಯಲ್ಲಿ ಆಡ್ಬೇಕಂತ. ನಿಜವಾಗ್ಲೂ ಯಾಕೆ ಆಡುದಂದ್ರೆ ಒಂದು ಆಕೆ ಅಂದ್ರೆ ಆಷಾಢ ಅಲ್ಲ, ಸೊ ಆಷಾಢ ಟೈಮಲ್ಲಿ ಎಲ್ಲರೂ ಫ್ರೀ ಆಗಿರ್ತಾರೆ. ಆ ಟೈಮಲ್ಲಿ ಆಟ ಇದ್ರೆ ಯಾಕಂದ್ರೆ ಬೇರೆ ಟೈಮಲ್ಲಿ ಎಲ್ಲರೂ ಬಿಸಿ ಆಗಿರ್ತಾರೆ. ಬೇರೆ ತಿಂಗಳೆಲ್ಲ ಕೃಷಿ ಆಗಿರೋ ಆಯ್ತಾ ಹತ್ತು ಗೋಪ ನೆಟ್ ಹೊತ್ತಿ ಮದ್ಮೆ ಅಲ್ಪುನ ಕುಡೊಂಜು ಕರದ್ದಾನೆ ಅವು ಪುರ ಉಳ್ಳಕ್ಕೆ ಕಪ್ಪಲ್ ತೇರು ಒಂದು ಶೋಕು ದೆತ್ತೊಂದು ಕೋಪಿ ಹೆಂಗೊಂದು ಶೋಕು ಕಪ್ಪಲ್ ತೇರು ಅವು ರಾಮಾಯಣ ನಿಮಗೆ ಕನ್ನಡ ಬರ್ತದಲ್ಲ. ಕನ್ನಡ ಬರ್ಬೋದು ಫುಲ್ ಬರ್ಬೋದು. ಮೂರು ಔಟ್ ವಿಡಿಯೋ ದೆಪ್ಪು ತೂಕ ಏನು ರಡ್ಡು ಮೊದಲಿಗೆ ಇದು ಕಬಡ್ಡಿ ಆಟ ಆಡುವಾಗ ಒಂದು ಬಿಡ್ಬೇಕಾಯ್ತಾ, ಒಂದು ಬಿಡ್ಬೇಕು. ಒಂದರಿಂದ ಮೂಜಿ ಸತಿ ಮಾತ್ರ ಒಬ್ಬರು ನಾವು ಸತಿ ಹೋಗಿ ನಾನು ಎಂಗಲಿನ ಟೀಮ್ ಅದು ಅವರಿಬ್ರು ಟೀಮ್, ನನ್ನದೊಂದು ಟೀಮ್ ಅಲ್ಲಿ ಇದ್ದಾರೆ ಇವರು. ಮೂರು ಬಿದ್ರೆ ಔಟ್, ಮೂಜಿ ಬೂರಿಂದ ಔಟ್. ಅವಳು ಬೋನಿ ಅವಳು ನಾನು ಒಂದು ಅವಳು ಯಾವ ಈಗ ಮೂಜಿ ಬೂರ್ನ ಮುಟ್ಟ ಔಟ್ ಆಯ್ತು. ಮೂಜಿ ಬೂರ್ನ ಟತ್ತೆ ನಾವು ಮೂರು ಸರ್ತಿ ಗೊಬ್ಬರ ಮೂರು ಸರ್ತಿ ಮೂಜಿ ಔಟ್ ಮರಂಕನೆ ಒಂಜಿ ಅವಳು ಬಾಕಿ ಕೂಡ ಕಂಕನೆ ಅವಳು ಫಸ್ಟ್ ಗೋಡ ಇಂತ ಒಂಜಿ ಅದು ಯಾರು ಮರೆ ಕರ್ಕೊಂಡು ಬಂದರು. ಓಕೆ
ಹಾ ರೆಡ್ ಅಂಡ್ ಅವು ನೆಟ್ಟು ಸರಿ ಬೂರ್ಜಿ ಅಂದು ನೆಲ ಹೊಡೆಯಿತು నేను నీకు ముందే దయపడి ಅವು ಫಸ್ಟ್ ಪೂರ ಪೇಜ್ ಇಂಚ ಕೈಡ್ ಪುಂಡಿ ಪತ ನೋಡು కథ దయపడి ಕುಲ್ಲರ್ ಚಲಿ ಚಲಿ ಅಪ್ನೆ ಇಕ್ಕೆ ಬೇಗ ಬೇಗ ಯಾನಿಜ್ಜಿ ಬಾಲೆ ಬಾಯಿ ತೇರಿ ಹೌದು ಪೇ ತೇರಿ ಪಡ ಅಲ್ಲ ಜನ ಎಷ್ಟು ಶೋಕದ ತೇರು ಬುಲಂಚೆ ನಾನು ಯಾವಾಗ ಗಾಡಿ ಅಂತ ತೇರ ಹಾ ಒಂಜಿ ಒಂಜಿ ಯಾನಿ ಸ್ಟಾರ್ಟ್ ಅಲ್ಲಿ ಸ್ಟಾರ್ಟ್ ಮಂತೆ ಯಾನಿ ಇವತ್ತು ಸ್ಟಾರ್ಟ್ ಬಟ್ ಹಾಕ್ಲಿಕ್ಕೆ ನಾವು ಆಯ್ತಾ ಅಪೋಸಿಟ್ ನನಗೊಬ್ಬ ಒಂದಿಪ್ಪು ಹಾ ನಾಳೆ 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 ನಾಲ್ಕು ನಾನು ಹಾಕಿ ನಾಯಿನೇ ನಾಳೆ ಮುಡಿ ಹೌದು ಈಗ ನಮ್ದು ಅವ್ರು ಹಾಕಿದ್ದಾರೆ ಅಲ್ಲಿ ಕಾಯ್ದೆ ನೋಡಿ ರೆಡ್ ಅಂದೆ ಬಾಳ ಬಾಯನ್ನ ಫುಲ್ ಮಾತ್ರ ಹಿಂಗ್ ಬಂದು ವಾ ಬಟ್ಟು ರೆಡ್ ಸಕ್ಕೆ ಔಟ್ ಔಟ್ ಯಾನಿನ ಪಾಡ್ ಗೊತ್ತೆ ಹಾ ಕಾಯಿ ಬಾಡೆ ಮೂಜಿ ಏನಿನ ಬಾಡೆ ಮೂಜಿ ಗಟ್ಟಿ ಅನ್ನ ಹೇಳ್ಬೋದು ಸಿಲ್ಲದೆ ಬೂರರು ಏನು ಸಿಲ್ಲಿ ಅಂದ್ರೆ ಒಟ್ಟೆ ಹಾಕೋದು ಅವನು ಪದ ಬಲ್ಲಿತ್ತಿಲ್ಲ ಹೌದು ನೀನು ಸ್ವಲ್ಪ ಪಾಡ್ ಗೊತ್ತೆ ಕಮ್ಮಿ ಹಾಡ್ ಗೊತ್ತೆ ಒಟ್ಟು ಕೈಡ್ ಪುಂಡಿ ಪತ ನೋಡು ಒಟ್ಟಾಗಿ ಒಬ್ಬರಿಗೆ ಕಪ್ಪಲ್ ತೇರ್ ಅಂತ ಹೇಳ್ತೀವಿ ಅದು 7 ಬೀಳ್ಬೇಕು ಅದಕ್ಕೆ ಇಟ್ಟ ನಾಲ್ಕು ನಾಳೆ ಅವೇ ಪದ ನಾಳೆ ಐದು ನಾಳೆ ಒಂಜಿ ಅಲ್ಲ ಒಂಜಿ ಮೂರು ಅವ್ರು ಹಾಕೋದು ನಾವು ತೆಗಿ ಮಾಡಿ ಆಜಿ ಆಜಿ ಮಾರ ಅಂತ ನಿಗೆ ತೇರ್ ಬೋರ್ಡ್ ನಿಗೆ ಬೀಳು ಮೂಜಿ ಔಟ್ ಆಜಿ ನಾಳೆ ఏ ఉంది పచ్చ తెప్పుగా ఏది నాలుగు ఊచి నాలుగు పచ్చ తెప్పు గంట కొంచెం మరక గొప్ప ಖಾಲಿ ಗಂಟೆ ಖಾಲಿ ಓಕೆ ನಾನು ಇದಕ್ಕೆ ಮುಂದಿಗೆ ಸ್ಟಾರ್ಟ್ ಮಾಡ್ಕೊಡ್ತೀನಿ ನಿಂಗೆ ಕಪ್ಪಲ್ಲ ಅಯ್ಯೋ ಶೇ ಗಂಟೆ ಗొప్ప ಗಂಟೆ ಇದಕ್ಕೆ ಒಂದಿಗೆ ಸ್ಟಾರ್ಟ್ ಮಾಡ್ಕೊಡ್ತೀನಿ ಗಂಟೆ ಬಾಬು ಬಾಬು ನಿಮಿಷ ಯಾರಾಮ ಪಾಡದಿಲ್ಲ ಸಾಕಲಿ ತೇರು ಇಜ್ಜಿ ಮಾರ ಶೇ ಎಂಚಿನೇ ಸುದಿಯನ್ನೇ ತೆಗಿಲಿಕ್ಕೆ ಅದಕ್ಕೆ ಈ ಸತ್ತೆ ನಾಳೆ ಐನೇ ರಬ್ಬರ ತೆಪ್ಪಳು ಗಡ್ಡೆ ನಾಳೆ ಮೂರು ಈ ಕೈ ಬಿಡ್ತೆ ಅಲ್ಪ ಕೈ ಬಿಡ್ತೆ ನಿಮಿಷ ಅಕ್ಕ ಅಣ್ಣ ಪಪ್ಪ ಯಾನ್ ಗೊಬ್ಬಿನಿ ಮೂಜ್ ಪಾಟು ಚೆಡ್ಡೆಡ್ ಗೊಬ್ಬಲೆ ನಾಲು ದೆಪ್ಲೆ ಎಂಕಲ್ ವಿನ್ನಯ ಎಂಕಲ್ ಪೂರ ರಾಶನ್ ಶಾಂತ ಎಂಚನಾ ಎಂಕಲ್ ಗಟ್ಟಿ ಜಂಡ ಕುಡಿ ನಾಪೆ ನಾಲ್ ನಾನು ಅಡ್ಡ ಬಾಕೋ ಬರಜಿ ಎತ್ತಿನವು ದೀದು ಬಿಡ್ಲಿದೆ ದೀದು ಬಿಡ್ಲಿ ಚಂಚ ನಿಶಾ ಸಿಲ್ಲಲಿ ಮೂಜ ಈ ಮೂಜಿ ಬಾಡಪ್ಪೆ ನಾಲ್ ದಿಕ್ಲಿ ಐನು ನಾಲ್ ಗಟ್ಟಿಪ್ಪು ಮಾಡಿದೆ ಗಟ್ಟಿ ಒಂದೇ ಪಾರಂಟು ಮೂಜಿ ಪಾಡಿ ಖಾಲಿ ಒಂಜಿ ಕಾಯಿನ ಎಂಕಲ್ ವಿನ್ ಒಂಜಿ ಕಾಯಿನ ಎಂಕಲ್ ವಿನ್ ಒಂಜಿ ನಾವು ದಾಲೆ ಬಾರಿ ಮಲ್ಲಡಿತ್ತು ಕಾಂಪಿಟೇಷನ್ ಬಟ್ ಯಾಳ ಪಪ್ಪಲ ವಿನ್ ಆತ ಪಾಪ ಅಮ್ಮ ಬೇಲೆ ಬಿಲ್ಲೇರು ಅಣ್ಣಗೆ ಮಂಡೆ ತಗೊಂಡು ನನ್ನಗೇನು ಕಮ್ಮಿ ರಡ್ಡೆ ಇತ್ತ ನಮ್ಮರು ಡಿಯಾ ಇರೋರು ನಾ ಅದೇ ಅವು ಎಂಚಲ ಮಂತಾರೆ ನಗಲಿಜ್ಜರ ಏನು ಒಂಜಿ ಮಲ್ಲ ತುಂಡಿಗೆ ಇರಿಗಿರೆ ಲಗದೆ ಪೋಚಿ ವರ್ಷ ಆಗ್ತಂಡು ನಾಯಿ ಬರ್ತದೆ ಪೋಯಿ ಕೊರಿ ಮೈ ಅವಿ ಪಡ್ ಮಗ ಮಾಮಿನ ಈ ಫ್ರೇಮ್ ಡೌಟ್
ದಾದೆಯವು ಅಲ್ಲ ಕೈಟ ದಾದವು ಬಚ್ಚಿರೇನ ಮೊಲ್ಲೊಂಜಿ ನೆಟ್ವರ್ಕ್ Dane, vai ಬರ್ಲತ್ತೆ ಸಾಕು ನಾಯಿ ದಾಳಿ ಮಾಡಿದ್ದಾರೆ ಸಾಕು ನಾಯಿ ದಾಳಿ ಮಾಡಿದ್ದಾರೆ ಮಾಲೀಕರು ಯಾರು ಚೂರು ದುಂಪುಲೆಗೆ ಅಮ್ಮ ಏ ಓಂಡಿಯ ಬಾಬು ಚೂರು ದುಂಪುಲೆ ಅಮ್ಮ ಅಂಚೆ ಅಲ್ಲ ಅಂಚೆ ಕೊಡು ಕೊಡು ಹೊರ ಹೊರ ಅಕ್ಕಲ್ನ ಜೋಕುಲ್ ಮಂದಿನ ರೀಲ್ಸ್ ನಿಲ್ಕೊಂಡು ಕತೆ ಅಕ್ಲಿನ ಜೋಕ್ಲಿನ ರೀಲ್ಸ್ ನಿಲ್ಕೊನ ಕತೆ ತು ಕೊಂಚಿತ ಪಾಡ್ನಿ ನಮ್ಮ ಅವಳೊಂದು ಬಂದತೆ ಯಾರು ನೋವು ಕೂಡ ನಮ್ಮ ಬಂದಾಗಿಂತ ಒಟ್ಟುಗನ್ನ ಕೊಂಚ ಮುಂದಿನ ಡ್ರೆಸ್ ಪಾಸ್ ಒಂದು ಬರೋದು ಸೇಮ್ ಡ್ರೆಸ್ ಅಪ್ಪ ಪೂರೈಕೆ ಕೊಂಚಂದು ಜನಲ್ಲ ಜನಲ್ಲ ನಿಮ್ಮ ಅಲ್ಲಿನಲ್ಲಿ ಗುಳುಗುಳು ಅನ್ನುತ್ತಿದೆಯೇ ಹಂಗಾರ ನಮಕ್ ಕೊಡಿ ಅದ್ಯಾಬೋದು ಉಂಟು ಸೀನ್ ಬಿಡಿ பாடு नेल पॉलिश पडून किती म्हणून बाली बच्ची बच्ची गोंगी बरं मन पण बच्चे नाही अंडा ಒಂದಿನ ಓಟು ಬಾಂಗೆ ಓಟು ಬಾರ್ದೇ ಇருந்து ಬಾಡಿ ಯಾವುದು
ನಿತ್ತೋರಿ ಏನೇನಾ ಸ್ವಾಮಿ ಅಮ್ಮ ಮೂಜ ಅರಸಾಟ ಒಂದು ಎದುರು ಎದುರು ಬೇಗ ಡೆಕ್ಕೆ ಎಲ್ಲ ಗಾಡಿ ಎತ್ತೇವೆ ಪಪ್ಪ ಹೋಯ್ತು ಜಾಸ್ತಿ ಕಸಿತಾರೆ ಎದುರು ಹೋಗ್ಬೋದು ಎದುರು ಪೇರ್ ಗಾಡಿ ಹೆಂಗ್ ಕಾಶು ಗೊಬ್ಬರ ಅಂಚ ಬಂಡೆ ಎದುರು ಪೇರ್ಕ ಪಂಡ ಮೂಲ್ ತಿಕ್ಕಿನ ಎದುರು ಅದಕ್ಕೊಂದು ಅಲ್ಲಿಗೆ ಮೂಲ್ ತಿಕ್ಕಿನ ಆಯ್ತು ಎದುರು ತಿಕ್ಕು ನೆಂಚಾವು ವಿಷಯ ಐಂಚ ಪಾಡಂ ಪಪ್ಪುನ ಇಂಚ ನಾಲ್ ಪಾಡಂ ಪೋಯ್ ಐತೆ ದೂರದ ಎತ್ತದು ಕೂಡ ಇಂಚ ನಾಲ್ ಕೂಡ ನೆಟ್ಟೆ ಅವು ನಮ್ಮ ಫಸ್ಟ್ ದೆಪ್ಪುನೆ ಟಿಪ್ಪುನ ಫಸ್ಟ್ ಅವು ಎಡ್ಡೆ ಬುದ್ಧಿ ತಕೊಳು ಎಡ್ಡೆ ತುದ್ದೆಪ್ಪೇರು ಅರ್ಧ ಬುದ್ಧಿ ತಕೊಳು ರೋಲ್ ಪಲ್ಪ ದೆಪ್ಪೇರು ನಿಂಗೆ ಅರ್ಧ ಬುದ್ಧಿ ತಕೊಳು ರೋಲ್ ಪಲ್ಪ ದೆಪ್ಪುನು ಪಪ್ಪ ಎಡ್ಡೆ ಬುದ್ಧಿ ತರ ಸರಿ ದೆಪ್ಪೇರು ಮುಖ ಯೂತ್ ಪತ್ತೋನು ಟೈಮ್ ಅಲ್ಲ ಲೆಗ ಆತಿಕ್ಕಿಲ್ಲ ಐತೆ ಎದ್ರದ್ದು ಆತಿಕ್ಕಿಲ್ಲ ಅಲ್ಲ ಅಲ್ಲ ಪಪ್ಪ ಇಂಚ ಗೊಬ್ಬು ಅಂತ ಗೊಬ್ಬು ಅಲ್ಲ ಈತ್ ಪತ್ತೊಂದು ಏಕೆ ನಿಗೆ ಕೋಲಾಪುನ್ ಗೆತ್ತು ನಿಗೆ ಕೋಲಾಪುನ್ ಗೆತ್ತು ಹಾ ತುಲ ಅಂದಾಜು ಮಲ್ಪುಂಟು ಅಂದಾಜು ಮಲ್ಪುಂಟು ಕಾಲ್ ಲೆಕ್ಕ ಮನಿ ಪಂದೆ ಚೇಚ ಬುಕೈ ಇದಾಯಿ ಮೊಬೈಲ್ ಅಂಜ ಫಸ್ಟ್ ಅಂತ ಗೊತ್ತ ಇತ್ತು ಇಪ್ಪಡಿ ಗೊಬ್ಬುಗೆ ಹೊರಸುರು ಇಂಕಿನ್ ಬೇಡ ಅವಡಿಗೆ ತಿನ್ಕೊಂಡು ಮೂಜಿಗಾಯ್ಬು ನಾಲಾಪುನ್ ಅಂದ ಇಂಚಿನ ಮಾರೆ ಐದು ಸರ್ ಐ ಎದುರು ಗೆಜ್ಜಿ ಎದ್ರದ ಬೊಕ ಬುಲೇನ ಎದುರು ಬೊಕ ಲಿಂಚಿನ ಮಲಕೊಂಡು ಅಂಚೆ ನೀನು ಪೂರ ಲಿಂಚಿನಿ ನಾನು ನೀನು ಅಲ್ಲಿ ಜಾಸ್ತಿ ಅಲ್ಲ ತೈ ಗುಡ್ಸಿ ಆ ಲಂಚಿನ ಕಡಿಡ್ಲ ಪಪ್ಪಾಗೆ ಅಬ್ಬಾ ತರಬೇನೆ ಅವಳು ನೋಡಿ ಅಂತ ಮಾತಿದ್ದಾಳೆ ಅಮ್ಮ ತಿನ್ನುವಲ್ಲಿ ಬಾಯಿ ಪಾಡೋಳು ಎನ್ನ ಮುಖ್ಯ ಆಗ್ತದೆ ಸರ್ ಒಂದು ಆಟ ತಾತನ ಒಂದು ಅಲ್ಲ ರಡ್ಡು ಗುಂಡೆ ಮುಖ್ಯ ಪಾಡೊಂದು ಹೋಗಿಲ್ಲ ರೆಡ್ಡಿ ಮುಖ್ಯ ಪಾಡ ನಿಜಾನ ತಾವು ಒಂದು ಇಂಚ ಪಾಂಡ ತಿಂದ್ರೆ ಇಜ್ಜಿ ಒಂದು ಇಂಚ ಪಾಡ ಉತ್ತ ಆಯ್ತಾನೆ ಉತ್ತಾಣ ನಾನು ಒಂದೇನು ತಿಂದ್ರೆ ಇಜ್ಜಿ ಏನು ಒಣ್ಣೆಂಗೆ ಬಲ ಸರ್ ಗೊತ್ತಾಂಡ ಇಂಚೆ ಓಕೆ ಪಾಡ್ನಾಗ ನೆಕ್ಕ ಪಾಡ್ದು ನಾಲ್ಕಾಯಿ ಬುಲೇನ ಅಂಡ ಎದ್ರದ ಬಲ ಸರ್ ಇತ್ತೆ ಯಾನು ತಿಂತೀನಿ ಹೋಯ್ನ ಏತಾಂಡು ನಾನು ಸರಿ ಉಂಟು ಓಡಿ ಅವಲ ಸರ ಸೇಮ್ ಏನು ಲೆಕ್ಕನೆ ಬಲ ಸರ ಏತು ಇತ್ತೆ ಒಯ್ಕ ಬಾರ್ದು ನೆಕ್ಕು ಪಾಡ್ ನಾಲ್ ತೆತ್ತೋಲೆ ಇವನೇ ಬರ ಸರ್ ಸೇಮ್ ಏನು ಲೆಕ್ಕನೆ ಇರ್ ಮೂರು ನೆಕ್ಕ ಪಾಡ್ದು ನಾಲ್ ದೆಪ್ಪುನಾಗ ಏತಕ ಆಯ್ತು ನೆಟ್ಟು ರಡ್ಡು ಬಲ ಸರ ಹಾ ಒಂದೇನು ಬಲಸ್ ಬಲ ಸರ್ ನೆ ಪೋಯಿ ಇರುಂತ ತಂಚತ್ತು ಬನ್ನಿ ಹೌದೆಪ್ಪು ಒಂದಿಗಾಯಿ ದೆಪ್ಪು ಓಡಿಗೆ ದೆಪ್ಪು ರಡ್ಡಿ ರಡ್ಡಿಲ್ಲ ತಿ ಈ ಅರ್ಥ ಈ ಬುಲ್ಲಿ ಬನಿ ಬಂದೆ ಈರಿಗೆ ದಾಳ ಗೊತ್ತಿದ್ದಿ ಮೇರ್ ದಮ್ಮಗೆ ಎನ್ನ ಪೆರ್ಗ ತಿಂತಿದ್ದ ಒಂದಿನ ದೆಪ್ಪಡ ಇಡೆ ಪಾಡು ಉನ್ನೇನು ತಿನ್ನು ಓಡಿ ಗಾಡಿ ಬಂದು ಉನ್ನೇನು ಇಡೆ ಪಾಡು ಉನ್ನೇನು ಇಡೆ ಪಾಡು ಉನ್ನೇನು ಇಡೆ ಪಾಡು ಎಡ್ಕೊಂಡು ಐಟ್ ಇತ್ತಿನ ದೆಪ್ಪು ಉನ್ನೇನು ಇಡೆ ಪಾಡ್ದು ಉನ್ನೇನು ಇಡೆ ಪಾಡು ಉನ್ನೇನು ಇಡೆ ಪಾಡು ಹೌದಾ ದಂಚ ಈ ಏತ್ ಪಾಡಿ ಏನಲ್ಲ ಆತ ಆ ಪಾಡು ಹೆಂಗೆ ಗೊತ್ತಿಜ್ಜ ರಡ್ಗಾಯಿ ಇಂಕ್ ಶುಕ ಎತ್ತಿಕೊಂಡು ಟೊಮೆಟೊ ಲೆಕ್ಕ ಮಾಡದ್ಲದಿ ಇಲ್ಲು ಪೊತ್ತರುಂಡಿತ್ತೆ ಏನ ಗೊತ್ತಿಲ್ಲ ಪೊತ್ತುನೆ ಗುಬ್ಬಿನ ಆಲತ್ತ ಅಂಚ ಬಂಡೆ ಇಲ್ಲ ಕಾಯಿ ಹೊಡಿನ ಗೊತ್ತಾರು ಒಂಜಿ ಕಾಯಿ ಒಂಜಿ ಕಾಯಿ ಬಿನ್ನಾನಿ ಆರ್ನ ಮೂಜಿ ಕಾಯಿ ಎನ್ನ ಒಂಜಿ ಕಾಯಿ ಆತ ಜಿ ಗುಬ್ಬು ಮುಳು ಒಂದು ಧರ್ಮ ವಿನ್ನಾಪುನೆ ಅಂತಲ್ಲ ಆರ್ನ ಮೂಜಿ ಕಾಯಿ ಎರಡು ಜಾವ್ ಆರ್ನ ಇಲ್ಲಿ ಗೊತ್ತು ದೆಪ್ಪು ಮಾರೇದೆ ಒಂಜಿ ಕಾಯಿ ಹತ್ತು ಒಂಜಿಲ್ಲದ ಕಾಯನ್ನು ಒಂಜಿಲ್ಲ ಕಲ್ ಈತು ಒಂಜತ್ತೆ ಐಂದು ಒಂಜಿಲ್ಲದ ಆರ್ನ ಒಂಜಿಲ್ಲದ ಎರಡು ಉಂಟು ದಾದ ಮನ್ಪೋಲ್ ದಿಯಾ ಆಮಂಪಲೆ ಇತ್ತ ಎನ್ನ ಗೊತ್ತಾಡ್ತಿಲ್ಲ ಆರು ಗೊತ್ತಿಲ್ಲ ಫಸ್ಟ್ ಹಾಂ ಸಿಕ್ಕರೆ ಅಬ್ಬಾ ಬೇರೆ ಬೇರೆ ತರ ಬೇರೆ ಪೂರ ಒಂದು ನಿಖಲ್ ಪಾಪತೆ ಈ ಚಾನಲ್ ತೂಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚಿನ ಅಲ್ಪನೆ ಇದ್ದಿನ ಬೆಲ್ ಬಟನ್ ಬಿದ್ದು ಕ್ಲಿಕ್ ಮನ್ಪುಲೆ ಯಾನಿಕ್ಲೆ ನನ್ನ ನೆಕ್ಸ್ಟ್ ಲಾಗುತ್ತೆ ಕ್ವಾಂಟಿಲ್ ದೆನ್ ಟೇಕ್ ಕೇರ್ ಟಾಟಾ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್